ಕೇಳುವ ಬಂಧುಲಿಗ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಂಗ್ ಮಾತರೆಗ್ಲ ಸ್ವಾಗತ. ಇನಿ ನಮ್ಮ ಚಿಕನ್ದ ಒಂಜಿ ಫಾಸ್ಟ್ ಆದ ಮನ್ಪುನ ಕಜಿಪುನ ತೂಕ ಪಂಡ ಕಜಿಪುದ ರೆಸಿಪಿನ ತೂಕ. ಸೊ ಅವೇ ಚಿಕನ್ ಡ್ರೈ ಫ್ರೈ. ಈ ರೆಸಿಪಿ ದಾಲ ಬಂಗ ಇಜ್ಜಿ ಒಂಜಿ ಅರ್ಧ ಕೆಜಿ ಕೋರಿ ಇತ್ತಂಡ ಜಟ್ಪಟಾದ ದಾಲ ಮಸಾಲ ಕಡೆ ಅಂದನೆ ಮನ್ಪುನಂಚಿಂದ ಸುಲಭದ ರೆಸಿಪಿ ಇಂದು. ಸೊ ರೆಸಿಪಿ ಎಂಚ ಮನ್ಪುನು ಇಂದು ನಮ ತೂಕ ಐದುಂಬು ಎನ್ನ ಚಾನಲ್ಗೆ ಏರು ಸಬ್ಸ್ಕ್ರೈಬ್ ಮಂತಿದ್ದೇರು ಅಕುಲು ಮಾತು ಸಬ್ಸ್ಕ್ರೈಬ್ ಮಂತಲೆ ಅಂಚನೆ ಈ ರೆಸಿಪಿ ನಿಕ್ಲಿಗೆ ಇಷ್ಟ ಅಂಡ ಈ ರೆಸಿಪಿನ ಶೇರ್ ಮಂತಲೆ ಕಮೆಂಟ್ ಮಂತಲೆ ಬೊಕ ಲೈಕ್ ಮಂತಲೆ ಅಪಂಡ ನಮ್ಮ ಚಿಕನ್ ಡ್ರೈ ಫ್ರೈ ಎಂಚ ಮನ್ಪುನೊಂದು ತೂಕತೆ. ಸೊ ರೆಸಿಪಿ ಯಾನ್ ಪಂದು ಕೊರ್ಪೆ ನಿಕುಲು ಅಟಿಲ್ ಮಂತಲೆ. ಸೊ ಯಾನ್ ಒಂಜಿ ಮುಲ್ಪ ನಾನ್ ಸ್ಟಿಕ್ ಪ್ಯಾನ್ ದತ್ತೊಂದೆ ಕರ್ಬದ ಬಣ್ಣಲೆಲ್ಲ ಯೂಸ್ ಮನ್ಪೊಲಿ. ಸೊ ನೆಕ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊನ್ಲಿ ಓವು ಎಣ್ಣೆ ಎಲ್ಲ ಬೋಡಂಡಲ ಯೂಸ್ ಮಂತೊಂದ್ಲಿ. ಯಾನ ಸನ್ಫ್ಲವರ್ ಆಯಿಲ್ ಯೂಸ್ ಮಂತದೆ. ಸೊ ನೆಕ್ ಒಂದು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ಒಂಜಿ ಮಲ್ಲ ನೀರುಳ್ಳಿನ ಎಡ್ಡ ಫೈನ್ ಚಾಪ್ ಮಂತದ್ದು ಪಂಡೆಲ್ಲ ಮೂರ್ದು ಅವೇನು ಪಾಡೊನ್ನೆ ಆಯ್ ಬೊಕ್ಕ ಒಂಚೂರು ಅವು ಎಣ್ಣೆಡ್ ಅವೇನಂಚನೆ ಬಾಡಾಲೆ. ಸೊ ಒಂದು ಎಡ್ಡೆಡ್ ನೀರುಳ್ಳಿ ಫ್ರೈ ಆವಡ್ ಎಣ್ಣೆಡ್. ಈ ರೆಸಿಪಿಗ್ ನಮ್ಮ ಒಂಚೂರ್ಲ ನೀರ್ ಪಾಡುಜ ನೀರ್ ಪಾಡಂದೆ ಎಡ್ಡೆ ಡ್ರೈ ಆದ ಮನ್ಪುನಂಚಿಂದ ಕಜಿಪುಂದು. ಸೊ ನೀರುಳ್ಳಿ ಶೋಕುಡ್ ಎಣ್ಣೆಡ್ ಫ್ರೈ ಆವುಂದುಂಡು. ಇತ್ತ ನೆಕ್ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಅವೆನ್ ಫ್ರೈ ಮಂತದ ಆಯ್ ಬೊಕ್ಕ ರಡ್ ಕಾಯಿ ಮುಂಚಿನ ಎಡ್ಡೆಡ್ ಫೈನ್ ಚಾಪ್ ಮಂತದಿತ್ತಿನ ಅವೆಲ್ಲ ಪಾಡೋನ್ಗ. ನೆತ್ತೊಟ್ಟಿಗೆ ಒಂಜಿ 10 ಒಗ್ಗರಣೆ ಸೊಪ್ಪು ನೆಲ್ನ ಪಾಡ್ದು ಚೋಕುಡ್ ಫ್ರೈ ಮಂತಗ. ಒಂದು ಎಡ್ಡೆಡ್ ಫ್ರೈ ಆವಡ್ ಎಣ್ಣೆಡೆ ಎಡ್ಡೆಡ್ ಫ್ರೈ ಆವಡೊಂದು ಆಯ್ ಬೊಕ್ಕ ಅರ್ಧ ಕೆಜಿ ದಾತ್ ಕೋರಿ. ಸೊ ಯಾನ ಅರ್ಧ ಕೆಜಿ ಕೋರಿದೆ ತೊಂದೆ ಜಾಸ್ತಿ ಕೋರಿದೆ ತೊಂಡ ಅವೇ ಪ್ರಪೋರ್ಷನ್ಡ್ ನಿಕುಲು ಮಸಾಲನ್ ಮಾತ ಪಾಡೊಂದು ಮಂತ್ಲೆ. ಸೊ ಅರ್ಧ ಕೆಜಿ ದಾತ ಕೋರಿನ ಪಾಡ್ದ್ ದೇನ್ ಎಡ್ಡೆಡ್ ನೀರುಳ್ಳಿದ ಒಗ್ಗರಣೆದೊಟ್ಟಿಗೆ ಮಿಕ್ಸ್ ಮಂತ್ಲೆ. ನೆಕ್ ಒಂಚೂರು ಉಪ್ಪುಲ್ಲ ಪಾಡೊಲ್ಲೆ ರುಚಿಗೆ ಬೋಡ ಆಯ್ನಾತ್ ಉಪ್ಪು ನಿಕಲ್ನ ರುಚಿಗೆ ಏತ್ ಬೋಡ ಆತ್ ಉಪ್ಪು ಪಾಡೊಲ್ಲೆ. ಸೊ ಯಾನ ಇತ್ತ ಒಂಚೂರು ಅದಕ್ಕೆ ಉಪ್ಪು ಪಾಡೊಂದೆ ಇಂದೆಲ್ಲ ಎಡ್ಡೆಡ್ ಮಿಕ್ಸ್ ಮಂತ್ಲೆ. ಸೊ ಕೋರಿ ಸರೀಟ್ ಮಿಕ್ಸ್ ಆವಡ್ ನೆಟ್ ನೀರುಳ್ಳಿದ ಒಗ್ಗರಣೆಡ್ ಆಯ್ ಬುಕ್ಕ ಇತ್ತ ನಮ್ಮ ಒಂಜೊಂಜಿ ಡ್ರೈ ಮಸಾಲ ಪೊಡಿನ ಪಾಡೋನ್ಗ. ಸೊ 1 ಟೀ ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ, 2 ಟೀ ಸ್ಪೂನ್ ದಾತ್ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಒಂದು ಕಲರ್ ಕೊರ್ಪುಂಡು ಖಾರ ಇಜ್ಜಿ. ಆಯ್ ಬುಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ಗರಂ ಮಸಾಲ ಪೊಡಿ, 1 ಟೀ ಸ್ಪೂನ್ ಎಡ್ಡೆ ಮುಂಚಿದ ಪೊಡಿ, ಅರ್ಧ ಟೀ ಸ್ಪೂನ್ ಜೀರಿಗೆದ ಪೊಡಿ ನೆನ್ ಮಾತ ಪಾಡೊಲ್ಲೆ. ನೆತ್ತೊಟ್ಟಿಗೆ ಒಂಜಿ ಅರ್ಧ ಟೀ ಸ್ಪೂನ್ ಮಂಜಲ್ದ ಪೊಡಿ ಎಲ್ಲ ಪಾಡೊಲ್ಲೆ ಅವೆನ್ ಮಾತ ಪಾಡ್ದು ಇಂಚ ಎಡ್ಡೆಡ್ ಮಿಕ್ಸ್ ಆವಡು ಕೋರಿಗೆ ಮಾತ ಮಸಾಲ ಇಂಚ ಪತ್ತೊಡು. ಸೊ ಇಂಚ ಆದ್ ಮುಚ್ಚಿದ ಒಂಜಿ 5 ನಿಮಿಷ ಲೋ ಫ್ಲೇಮ್ಡ್ ಬೇರೆ ದೀಕ. ಸೊ ಆಯ್ ಬೊಕ್ಕ 5 ನಿಮಿಷ ಆಯ್ ಬೊಕ್ಕ ನೆಕ್ ಒಂಜಿ ರಡ್ ನುಂಗೆಲ್ ಮುಂಚಿನ ಐತ ಬಿತ್ ದೆತ್ತದ್ ಕಟ್ ಮಂತದ ಇಲ್ಲಿಯ ಕಟ್ ಮಂತದ ಪಾಡೋನದು. ಆಯ್ ಬೊಕ್ಕ ಒಂಜಿ 10 ಕೊರಂಟ್ ಪಂಡ ಕ್ಯಾಶ್ಯೂ ನಟ್ ಎಲ್ಲ ಪೀಸ್ ಮಂತ್ ಪಾಡೊಂದು ಎಡ್ಡೆ ಮಿಕ್ಸ್ ಕೊರ್ಲೆ. ನೆತ್ತೊಟ್ಟಿಗೆ 1 ಟೀ ಸ್ಪೂನ್ ಕಸೂರಿ ಮೇತಿ ಪಂಡ ಡ್ರೈ ಮೆಂತೆ ಸೊಪ್ಪು ಉಂಡತೆ ಅವೆಲ್ಲ ಪಾಡೊಂದು ಚೋಕಡ್ ಮಿಕ್ಸ್ ಮಂತ್ಲೆ ಕವರ್ ಮಂತದ 5-10 ನಿಮಿಷ ಲೋ ಫ್ಲೇಮ್ಡ್ ಇಂಚ ಬೇಯ್ಪಾಡು. ಸೊ ಬೇಯ್ಪಾದ ಆಯ್ ಬೊಕ್ಕ ಒಂದು ಎಣ್ಣೆ ಬಿಡೋಂದು ಬರ್ಪುಂಡು ಬರೀ ಇಂಚ. ಸೊ ಚಿಕನ್ ಕುಕ್ ಆಗ್ತಾನೆ ಅಂದ ಅರ್ಥ. ಕುಕ್ ಆಯ್ ಬೊಕ್ಕ ಐಕೊಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಟೊಮ್ಯಾಟೊ ಕೆಚಪ್ ಒಂದೇನ್ ಪಾಡ್ದು ಎಡ್ಡೆ ಮಿಕ್ಸ್ ಮಂತದ ಇತ್ತ ಒಂಜಿ 5 ನಿಮಿಷ ಹೈ ಫ್ಲೇಮ್ಡ್ ದಿಲೆ. ಸೊ ನೆಕ್ ನಮ್ಮ ನೀರ್ ಆವಡ್ ಎಂಚಿನೆಲ್ಲ ಮಸಾಲ ಪಾಡ್ದುಜ. ಸೊ ನೆತ್ತೊಟ್ಟಿಗೆ ಒಂಚೂರು ಕರಿ ಲೀವ್ಸ್ ಪಂಡ ಒಗ್ಗರಣೆ ಸೊಪ್ಪಲ್ನ ಪಾಡೊಂದು ಎಡ್ಡೆ ಮಿಕ್ಸ್ ಕೊರ್ಲೆ. ತುಲೆ ತೂನಗನೆ ಏತು ಶೋಕ್ ತೋಜುನು ಹೋಟೆಲ್ ಸ್ಟೈಲ್ದ ಒಂಜಿ ಚಿಕನ್ ಡ್ರೈ ಫ್ರೈ ರೆಡಿ ಆತಂಡ. ಸೊ ನಿಕುಲ್ ಡೆಫಿನೆಟ್ಲಿ ಇಲ್ಲಡ್ ಟ್ರೈ ಮನ್ಪೊಡೆ. ಸೊ ಏರೆನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜೇರು ಪಿರೋರ ಪನೊಂದುಲ್ಲ ಸಬ್ಸ್ಕ್ರೈಬ್ ಮಂತ್ಲೆ ಚಾನಲ್ಗೆ ಅಂಚನೆ ಈ ರೆಸಿಪಿನ ದುವೆ ಎತಾರದಾన్ని ಟ್ರೈ ಮಂತ್ಲೆ. ಬೇಗಡೆ ಆಪುಂಡು ಮಸಾಲದಾಲ ಕಡೆ ರೆಜ್ಜಿ ಅರ್ಧ ಕೆಜಿ ಕೋರಿಡ್ ಜಟ್ಪಟ್ ಆಪುನ ರೆಸಿಪಿ ನಿಕಲ್ನ ಎದುರು ರೆಡಿ ಆಪುಂಡು.
ಸೊ ಪಿರಾತ್ ಈಸಿ ಬೊಕ್ಕ ನಮ್ಮ ಊರ್ದ ರೆಸಿಪಿದೊಡಿಗೆ ನಿಖಲ್ನೆ ಎದುರು ಯಾನ್ ಬರ್ತೆ ಯಾನ್ ದಿತ್ತಿರುತ್ತೆ ಶೆಟ್ಟಿ ಸೊಲ್ಮೆಲು.